ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಭಾರತನು ಸ್ವರ್ಗ ಮಲ್ಪೆರೆಗೋಸ್ಕರ ವಿನಾಶಕಾಲುಡು ಪ್ರೀತಿ ಬುದ್ಧಿ ತಿನ್ನೊಗಲಾದು ಪವಿತ್ರಾಪನ ಪ್ರತಿಜ್ಞೆಯನ್ನು ಮಲ್ಪಲೆ ಇಂದುವೇ ಬಾಬಗ್ ಸಹಯೋಗವಾದುಂಡು. ಪ್ರಶ್ನೆ: ಯೋಗ ಬಲತ ಆತ್ಮೀಯ ವ್ಯಾಯಾಮ ಕಲ್ಪರೆ ಮುಖ್ಯವಾಯಿನ ಆಧಾರದಾದುಂಡು. ಉತ್ತರ: ಈ ವ್ಯಾಯಾಮಗೋಸ್ಕರ ಮಾತೆರ್ದಲ ಬುದ್ಧಿಯೋಗನು ದೆತ್ತದು ಪಾಡ್ಲಿ, ಮಾತೆರ್ನಲ ಸಂಘನು ದೆತ್ತದು ಪಾಡ್ಲಿ, ಒರಿ ಬಾಬನ ಜೊತೆ ಸಂಘನು ಜೋಡಿಸಲಿ, ಒರಿ ಬಾಬನ ಜೊತೆ ಸತ್ಯ ಪ್ರೀತಿ ಉಪ್ಪುನಗ ಆತ್ಮೀಯ ವ್ಯಾಯಾಮ ಮಲ್ಪೆರೆ ಸಾಧ್ಯ. ಯೋಗ ಬಲೊರ್ದು ನಿಗಲಿಗೆ 21 ಜನ್ಮಗಾದು ವಿಶ್ವದ ರಾಜ್ಯ ಪದವಿ ಪ್ರಾಪ್ತಿಯಾಪುಂಡು. ಗೀತೆ: ಭೋಲಾನಾಥರ್ದಲ ಭಿನ್ನ ಏರ್ಲ ಇಜ್ಜಿರು. ಓಂ ಶಾಂತಿ. ಜೋಕ್ಲಿ ಗೀತೆನು ಕೇಂಡರ ಇಂದು ಏರ್ನ ಮಹಿಮೆಯಾದುಂಡು. ಭೋಲಾನಾಥ ಶಿವಬಾಬನ ಮಹಿಮೆಯಾದುಂಡು. ಪರಮಪಿತ ಪರಮಾತ್ಮಗು ಭೋಲಾನಾಥ ಬಂದು ಪನ್ಪೇರು, ಜ್ಞಾನಸಾಗರ ಬಂದು ಪನ್ಪೇರು, ಪತಿತ ಪಾವನ ಬಂಡುಲ ಸಹ ಪನ್ಪೇರು. ಅಕ್ಲಿಗೆ ಪರಮಪಿತ ಪರಮಾತ್ಮ ಬಂದು ಪನ್ಪೇರು. ಲೌಕಿಕ ಅಪ್ಪಗು ಪರಮ ಪಿತ ಪಂದು ಪನ್ಪುಜಿರು. ಪರಮಪಿತ ಪರಮಾತ್ಮ ಪಂದು ಒರಿ ಪರಮಾತ್ಮಗು ಪನ್ಪೇರು. ಆತ್ಮಲ ಸಹ ಒಂಜಿ ಪರಮಪಿತ ಪರಮಾತ್ಮನ ಮಹಿಮೆಯನ್ನು ಮಲ್ಪುನು. ಭಕ್ತರಿಗೆ ಭಕ್ತಿದ ಫಲವನ್ನು ಕೊರ್ಪೇರು. ಗತಿ ಅತ್ತುಂಡ ಮುಕ್ತಿ ನಿರ್ವಾಣಧಾಮೋಡು ತಿಕ್ಕೊಂಡು ಐಕ್ ನಿರಾಕಾರಿ ಪ್ರಪಂಚ ಪಂದು ಪನ್ಪೇರು. ಆತ್ಮಲ ಸಹ ನಿರಾಕಾರವಾದುಂಡು. ನಿರಾಕಾರ ಆತ್ಮಗೂ ಈ ಸಾಕಾರ ಶರೀರಲ ತಿಕ್ಕುದುಂಡು. ಒಯ್ಗೋಸ್ಕರ ಕರ್ಮಕ್ಷೇತ್ರುಡು ಪಾತ್ರ ಮಲ್ಪೆರೆ. ಇತ್ತೆ ಕರ್ಮಕ್ಷೇತ್ರುಡು ಪಾತ್ರ ಮಲ್ತೊಂದು ವಾ ಭಾರತ ವಜ್ರ ಸಮಾನಾದಿತ್ತನು, ಸ್ವರ್ಗವಾದಿತ್ತನು, ಸರ್ವಶ್ರೇಷ್ಠವಾಯಿನ ಪವಿತ್ರ ಖಂಡವಾದಿತ್ತನು. ಇತ್ತೆ ಕವಡೆದ ಸಮಾನ ಅಪವಿತ್ರ ಖಂಡವಾದ ಬರ್ತುಂಡು. ಬಾಬಾ ಜೋಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪವಂದುಳ್ಳೇರು. ಆದಿಡು ದೇವಿ ದೇವತೆಲ್ನ ರಾಜ್ಯ ಇತ್ತುಂಡು, ಮಧ್ಯಡು ರಾವಣನ ರಾಜ್ಯ ಶುರುವಾಂಡು. ಅಪಗ ದೇವಿ ದೇವತೆಲು ವಾಮ ಮಾರ್ಗೋಡು ಪೋಯಿರು. ಭಾರತ ಪಾವನವಾದಿತ್ತುಂಡು, ಅಂಡ ಇತ್ತೆ ಪತಿತವಾದುಂಡು. ಇಂದೆಲ್ಲ ಸಹ ತೆರಿಯೋಡು. ಈ ಪತಿತ ಪ್ರಪಂಚನು ಪಾವನ ಮಲ್ಪುನಂಚಿನಾರು ಒರಿ ಪರಮಪಿತ ಪರಮಾತ್ಮ ಆದುಳ್ಳೇರು. ಅರೇನು ಭಕ್ತರ್ಲ ಸಹ ನೆನಪು ಮಲ್ಪೇರು. ಭಕ್ತರು ಪತಿತಾದುಳ್ಳೇರು. ಏಪ ಬಾಬನೆ ಬತ್ತದು ಪಾವನ ಮಲ್ಪೆರು. ಅಪಗ ಭಕ್ತರು ಏರ್ಲ ಒಪ್ಪುಜೇರು, ಅಪಗ ಏರ್ಲ ಲೆಪ್ಪುಜೇರು. ಸತ್ಯ ಯುಗೊಟ್ಟು ಏಪ ದೇವಿ ದೇವತೆಲ್ನ ರಾಜ್ಯ ಎತ್ತಂಡು ಅಪಗ ಭಗವಂತನ ಏರ್ಲ ನೆನಪು ಮಲ್ತೊಂದಿಜ್ಜನು. ಅಪಗ ಭಾರತ ಸುಖಧಾಮವಾದಿತ್ತಂಡು. ಇಸ್ಲಾಮಿಕ್ ಖಂಡ, ಬೌದ್ಧಿ ಖಂಡ, ಸ್ವರ್ಗೋಡು ಇತ್ತುಂಡು ಪಂಡತ್ತು. ಭಾರತನೇ ಸ್ವರ್ಗವಾದಿತ್ತನು. ಅಲ್ಪ ಕೇವಲ ಆದಿ ಸನಾತನ ದೇವಿ ದೇವತೆಲ್ನ ರಾಜ್ಯ ಎತ್ತನು. ಏಪ ದೇವಿ ದೇವತೆಲ್ನ ರಾಜ್ಯ ಎತ್ತನು ಅಪಗ ಕ್ಷತ್ರಿಯರ್ನ ರಾಜ್ಯ ಇಜ್ಜನು. ಇಂದೇನು ಏರು ಕುಳಿದು ತೆರಿಪ ಹೊಂದಿತ್ತಿರು. ಜ್ಞಾನಸಾಗರ ಒರಿ ಬಾಬಾದುಳ್ಳೇರು. ಆರು ಸತ್ಯವಾದುಳ್ಳೇರು, ಚೈತನ್ಯವಾದುಳ್ಳೇರು. ಆತ್ಮಲ ಸಹ ಸತ್ಯವಾದುಂಡು, ಚೈತನ್ಯವಾದುಂಡು. ಈ ಶರೀರಲ ಜಡವಾದುಂಡು. ಆಂಡ ಇಂದಿನ ಆತ್ಮ ನಡಪ ಉಂಡು. ಸತ್ಯಗೊಟ್ಟು ಒಂಜೇ ದೇವತಾ ಧರ್ಮ ಎತ್ತಂಡು ಐನರ್ದವರ ಅಲ್ಪ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಎತ್ತಂಡು ವೃಕ್ಷಲ ವೃದ್ಧಿನು ಪಡೆಯನು. ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಒವ್ವೇ ಶಾಸ್ತ್ರೋಡಿಜ್ಜಂಡು. ಅಂಡ ಅವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಹೇ ಪತಿತ ಪಾವನ ಬಲೆ ಪಂಡು ಪನ್ಪೇರು. ಬಾಪು ಗಾಂಧೀಜಿಲ ಸಹ ರಾಮರಾಜ್ಯ ಬೋಡು ಪಂಡು ಇಷ್ಟ ಮಲ್ತೊಂದಿತ್ತಿರು. ಕೈಟ್ ಗೀತೆ ಎತ್ತಂಡು ದೇಪಂಡ ಗೀತ ಜ್ಞಾನದ ಮುಖಾಂತರ ಭಾರತನು ಸ್ವರ್ಗವಾದ ಪರಂಪಿತ ಪರಮಾತ್ಮನೇ ಮಲ್ತೇರು. ಅಲ್ಪ ಸರ್ವಶಕ್ತಿವಂತನ ರಾಜ್ಯ ಎತ್ತಂಡು ವಿಶ್ವದ ಮಾಲೀಕಾದಿತ್ತೇರು. ಕೈಟ್ ಗೀತೆ ಎತ್ತಂಡು ದೇಪಂಡ ಗೀತ ಜ್ಞಾನದ ಮುಖಾಂತರ ಭಾರತನು ಸ್ವರ್ಗವಾದ ಪರಂಪಿತ ಪರಮಾತ್ಮನೇ ಮಲ್ತೇರು. ಅಲ್ಪ ಸರ್ವಶಕ್ತಿವಂತನ ರಾಜ್ಯ ಎತ್ತಂಡು ವಿಶ್ವದ ಮಾಲೀಕಾದಿತ್ತೇರು. ಐನರ್ದವರ ವಿಶ್ವದ ರಚಯಿತನೇ ವಿಶ್ವದ ಮಾಲೀಕಾದ ಮಲ್ತೇರು. ಅಂಡ ಇತ್ತೆ ಯಾನೆ ಬೈದೆ ನಿಕುಲು ಶಿವಜಯಂತಿನ ಆಚರಣೆ ಮಲ್ಪರು ಪಂದು ಬಾಬಾ ಪನ್ಪೇರು. ಇದು ಮಾತಲ 5,000 ವರ್ಷದ ಪಾತೆರಾದುಂಡು. ಗೀತೆಡ್ಲ ಸಹ ಭಗವಾನ್ ವಾಚ ಬಂದು ಬರೆತೇರು. ಭಾರತವಾಸಿಲು ತಮೋ ಪ್ರಧಾನ ದಿಪ್ಪುನ ಕಾರಣ ಭಗವಂತನು ತೆರಿಯೊಂದಿಸೇರು.
ಆಂಡ ಶ್ರೇಷ್ಠ ಆದುಪ್ಪುನಂಚಿನಕುಲು ಭಗವಂತೆ ಆದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರನ್ಲ ಸಹ ರಚನೆ ಮಲ್ಪುನಾರಾದುಲ್ಲೆರು. ನಿರಾಕಾರ ಶಿವ ಭಗವಂತಗ್ ತನ್ನದೇ ಆಯ್ನ ಶರೀರ ಇಜ್ಜಿ. ಐನರ್ದವರ ಬ್ರಹ್ಮ ವಿಷ್ಣು ಶಂಕರರಿಗೆ ಸೂಕ್ಷ್ಮ ಶರೀರ ಉಪ್ಪುನ ಕಾರಣ ದೇವತೆಲೆಂದು ಲೆಪ್ಪೆರು. ಯಾನ್ ರಚಯಿತ ಆದುಲ್ಲೆ ಪಂಡು ಪರಮಪಿತ ಪರಮಾತ್ಮನು ಸ್ವಯಂ ಪನ್ಪೆರು. ಇಂದು ಮಾತಲೆ ಎನ್ನ ಜೋಕ್ಲಾದುಲ್ಲೆರು ಪಂಡ ಮೊಕುಲು ಮಾತೆರ್ಲ ಎನ್ನ ಜೋಕ್ಲಾದುಲ್ಲೆರು. ಆತ್ಮರೂಪುಡು ನಿಕುಲು ಮಾತೆರ್ಲ ಸಹೋದರ ಸಹೋದರಿಯಾದುಲ್ಲರು. ನಿಕುಲು ಮಾತೆರ್ಲ ಅಪ್ಪಾದುಲ್ಲರು ಪಂದತ್ತು. ಎಂಚ ಆತ್ಮನೇ ಪರಮಾತ್ಮ ಪಂದು ಸನ್ಯಾಸುಲು ಪನ್ಪೆರು. ಆಂಡ ಆ ರೀತಿ ಎಜ್ಜಿ ಪರಮಾತ್ಮನೇ ಪರಮ ಆತ್ಮಾದುಲ್ಲೆರು. ನಾಟಕಡು ಪರಮಾತ್ಮನ ಪಾತ್ರನೇ ಬೇತೆಯಾದುಂಡು. ಆರು ರಚಯಿತ ನಿರ್ದೇಶಕ ಮಲ್ಪುನಂಚಿನಾರಾದುಲ್ಲೆರು. ಬ್ರಹ್ಮನ ಮುಖಾಂತರ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪೆರು. ಬೊಕ್ಕ ಬ್ರಹ್ಮ ಕುಮಾರಿಯರ್ನ ದತ್ತು ದೆತೊನುವೆರು. ಮುಖ ವಂಶಾವಳಿನ ದತ್ತು ದೆತೊನುಡಾಪುನತ್ತೆ. ಬ್ರಹ್ಮ ಮುಖ ವಂಶಾವಳಿ ಆದುಲ್ಲರು. ಮುಲ್ಪ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಪರಮಪಿತ ಪರಮಾತ್ಮೆ ಬತ್ತದ ವಿದ್ಯೆನು ಕಲ್ಪವೆರು. ಐನರ್ದವರ ಇತ್ತೆ ರಾಜಯೋಗನು ಕಲ್ಪವಂದುಲ್ಲೆರು. ಆತ್ಮನೇ ಪರಮಾತ್ಮ ಪಂದತ್ತು. ಈತೊಂಜಿ 1000 ಕೋಟಿ ಆತ್ಮಲು ಪಾತ್ರಧಾರಿಯಾದುಲ್ಲೆರು. ದಯಪಂಡ ಇಂದು ಮಲ್ಲ ನಾಟಕವಾದುಂಡು. ಈ ನಾಟಕದ ರಹಸ್ಯ ಏರೆಗ್ಲ ಸಹ ತೆರಿದಿಜಿ. ಕಲ್ಪ ಕಲ್ಪ ಸಂಗಮೇಗೊಟ್ಟು ಬರ್ಪೆ ಪಂಡು ಬಾಬನೆ ಕುಳಿದು ತೆರಿಪವೆರು. ಯಾನು ಸಾಧಾರಣ ಶರೀರಡು ಪ್ರವೇಶ ಮಲ್ಪೆ ಮೆರು ತಮ್ಮ ಜನ್ಮದ ಬಗ್ಗೆ ತೆರಿದಿಜೇರು. ಯಾನೆ ಬೆರೆಗೆ ತೆರಿಪವೆ ಬೆರ್ನ ಪುದರ್ನು ಯಾನೆ ಪ್ರಜಾಪಿತ ಬ್ರಹ್ಮ ಪಂದು ದೀತೆ. ಯಾನ್ ಈ ಪತಿತ ಪ್ರಪಂಚಡು ಬರ್ಪೆ ಬೊಕ್ಕ ಬೇರು 84 ಜನ್ಮನು ಪೂರ್ಣ ಮಲ್ತದೇರು. ಇಂದು ಬೇರ್ನ ಅಂತಿಮ ಜನ್ಮ ಆದುಂಡು. ಈ ಬ್ರಹ್ಮ ಸರಸ್ವತಿನ ಬೊಕ್ಕ ಲಕ್ಷ್ಮೀನಾರಾಯಣರ ಪೇರು. ಮನುಷ್ಯರಿಗೆ ಸರಸ್ವತಿ ಏರೆಂದು ಗೊತ್ತಿಜ್ಜಿ. ಈ ಬ್ರಹ್ಮ ಮುಖವಂಶನ ಮಗಲ್ನ ಪುದರು ಜಗದಂಬ ಸರಸ್ವತಿ ಆದುಂಡು. ಸಂಗಮಿಗಟ್ಟು ಈ ಜಗದಂಬ ಕಾಮಧೇನು ಪಂದು ಪನ್ಪೆರು. ಮೇರೆಗೆ ಆದಿದೇವ ಮಹಾವೀರ ಹೃದಯರಾಮ ಪಂದುಲ ಸಹ ಪನ್ಪೆರು. ಅಂಡ ಹೃದಯರಾಮ ಪಂಡ ದಿಲ್ವಾರ್ ಶಿವ ಬಾಬಾದುಲ್ಲೆರು. ಆರೇ ಜೋಕುನ ಹೃದಯನು ದೆತೊಂದು ಸ್ವರಾಜ್ಯನು ಕೊರ್ರೆ ಪರ್ಪೆರು. ಬಾಬನೆ ಎಂಕ್ಲೆನು ಸದಾ ಸುಖಿಯಾದು ಮಲ್ತದು ಮಲ್ಪುಲೆ ಪಂದು ಜೋಕುಲು ಪನ್ಪೆರು. ಐನರ್ದವರ ಶಿವಬಾಬನೆ ಬತ್ತದು ಬ್ರಹ್ಮನ ಶರೀರೊಡ್ದು ನಿಖಲ ಮನಸ್ಸು ದೆತೊಂದುಲ್ಲರು. ನಿಖಲಿಗೆ ವಿದ್ಯೆಯನ್ನು ಓದವೊಂದುಲ್ಲೆರು. ಐನರ್ದವರ ದಿಲ್ವಾಲ ಮಂದಿರನು ಪೊರ್ಲಾದು ಮಲ್ತದೇರು. ಅವು ಜಡ ಮಂದಿರವಾದುಂಡು. ನಿಕುಲೆ 5,000 ವರ್ಷದ ಸುರುಕು ಭಾರತನು ಸ್ವರ್ಗವಾದು ಮಲ್ತಾರು. ಐತ ಸ್ಮಾರಕನೇ ಮಂದಿರವಾದುಂಡು. ನಿಕುಲು ಕೂಡ ಸೇವೆನು ಮಲ್ತೊಂದುಲ್ಲರು. ಐದು ಬೊಕ್ಕ ಈ ಜಡ ಮಂದಿರಲು ಪುಡದು ಪೋಪುನು. ಕಲ್ಪ ಕಲ್ಪ ಯಾನು ಪರತ್ತು ಶರೀರಡು ಬರ್ಪೆ ಬಂದು ಬಾಬಾ ಪನ್ಪೆರು. ಮುಲ್ಪ ಏರ್ಲ ಪಾವಣರಿಜ್ಜೆರು. ಆಂಡ ಸನ್ಯಾಸಿಲ್ನ ಶರೀರಡು ಬರುಪುಜ್ಜೆರು. ಅವು ಹಠಯೋಗದ ಸನ್ಯಾಸವಾದುಂಡು. ಇತ್ತೆ ಮಸ್ತ್ ಧರ್ಮಲುಂಡು. ಬಾಕಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇಜ್ಜನು. ನಿಕ್ಲಿನ ಹಿಂದೂ ಪಂದು ಪನೊಂದುಲ್ಲರು. ಬೊಕ್ಕ ದೇವತಾ ಧರ್ಮರ ಪ್ರಾಯರೋಪ ಆದುಂಡು. ದೇವಿ ದೇವತೆಲ್ನೆ ಸುರುಕು ಪವಿತ್ರಾದಿತ್ಯರು. ಅಕುಲು ಏಪ ವಾಮ ಮಾರ್ಗೊಡು ಪೊಯರು ಅಪಗ ದೇವಿ ದೇವತೆಲೆಂದು ಪನ್ಪೆರು. ಪನ್ಪುನವು ಸಮಾಪ್ತಿಯಾಂಡು. ದೇವಿ ದೇವತಾ ಧರ್ಮರ ಪ್ರಾಯಲೋಪ ಆದು ಕೊಡಾಪುಂಡು. ಅಪಗ ಯಾನೆ ಸುರುಸುರುಕು ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪೆ. ಇಸ್ಲಾಮಿ ಬೌದ್ಧ ಧರ್ಮಲ 5 ಬೊಕ್ಕ ಬರ್ಪುಂಡು. ಹಿಂದೂ ಧರ್ಮ ಏಪ ಸ್ಥಾಪನೆ ಆಂಡು. ಆದಿ ಸನಾತ ಈ ದೇವಿ ದೇವತೆಯಲ್ಲಿತ್ತೆರು. ಐನರ್ದವರ ಭೋಲಾನಾಥ ಶಿವಬಾಬನ ಮುಗ್ಧ ವಾಯ್ನಂಚಿನ ಜೋಕ್ಲೆಗ್ ಜೋಲಿಗೆನು ಜಿಂಜದು ಅಕ್ಲೆನು ಸ್ವರ್ಗದ ಮಾಲೀಕಾದು ಮಲ್ಪೆರು ಪಂದು ಬಾಬಾ ಪನ್ಪೆರು. ಮುಗ್ಧ ವ್ಯಾಪಾರಿಯಾದುಲ್ಲೆರು. ಎರಾಂಡಲ ಸೈನಗ ಪರತ್ತು ವಸ್ತುನು ಸ್ಮಶಾನವಾಸಿಗೂ ಕೊರ್ಪೆರು. ನಿಖಲ್ನ ಪರತ್ತು ಕೊಳಕು ಪಟ್ಟಿನು ದೆತೊಂದು ಸ್ವರ್ಗದ ಮಾಲೀಕಾದು ಮಲ್ಪೆ ಪಂದು ಬಾಬಾ ಪನ್ಪೆರು. ನಿಕುಲು ಶಿವಾಲಯಡು ಇಪ್ಪುನಂಚಿನಕ್ಲಾದುಲ್ಲರು. ಶಿವನೇ ಸತ್ಯಯುಗನು ಸ್ಥಾಪನೆ ಮಲ್ಪೆರು. ಇತ್ತೆ ವೈಶಾಲಯವಾದುಂಡು. ಇನ್ನೇನು ಕೂಡ ಶಿವಾಲಯವಾದು ಮಲ್ಪೆ. ವರ್ಣದ ರಹಸ್ಯನು ಸಹ ಜೋಗುಲಿಗೆ ಆನೆ ತೆರಿಪವೆ. ನಿಕುಲು ಪುನರ್ಜನ್ಮನು ದೆತೊಂದು ಬೈದರು. ವರ್ಣಲು ಬದಲಾವೊಂದು ಬೈದುಂಡು. 84 ಲಕ್ಷ ಜನ್ಮ ಪಂದು ಮನುಷ್ಯರು ಪನ್ಪೆರು. ಬಾಬನ ನಿಂದನೇನು ಮಲ್ಪೆರು. ನಿಕ್ಲೆಗೋಸ್ಕರ 84 ಜನ್ಮದ ಬದಲಾದ 84 ಲಕ್ಷ ಜನ್ಮನು ಪಾಡೊಂದರು. ಬೊಕ್ಕ ಸರ್ವವ್ಯಾಪಿ ಪಂದು ಎಂಗೋಸ್ಕರ ಪಣ್ತರು. ಯಾನಂತೂ ಸರ್ವವ್ಯಾಪಿಯಾದಿಜ್ಜಿ. ಈ ಸಮಯಡು ಐನು ವಿಕಾರಲು ಸರ್ವವ್ಯಾಪಿಯಾದುಂಡು. ಸತ್ಯಯುಗೊಟ್ಟು ಇಂದು ಪೂಜಿ ಅಲ್ಪ ಕೇವಲ ದೇವಿ ದೇವತೆಯಲ್ಲಿರುಪ್ಪೆರು.
ಇತ್ತೆ ಅಸುರರಾದುಳ್ಳಿರು ಐದು ಬೊಕ್ಕ ಅಸುರರದು ದೇವಿ ದೇವತೆಯಾಲಯರೆ ಬಾಬನೇ ತೆರಿಪವೆರು. ಬಾಬಾ ತೆರಿಪವೆರು ಸರ್ವಶ್ರೇಷ್ಠ ಭಗವಂತ ಆದುಳ್ಳಿರು. ಆರ್ನ ರಚನೆ ಬ್ರಹ್ಮ ವಿಷ್ಣು ಶಂಕರ ಆದುಳ್ಳಿರು. ಇಂದು ಸ್ಥೂಲವತನ ಇಂದೆಟ್ಟು ಸುರುಕು ದೇವತೆಲ್ನ ರಾಜ್ಯ ಎತ್ತಂದು. ಐದು ಬೊಕ್ಕ ಕ್ಷತ್ರಿಯ ರಾಜ್ಯ, ಐದು ಬೊಕ್ಕ ವೈಶ್ಯ ಶೂದ್ರನ ರಾಜ್ಯ ಆಂಡು. ಇತ್ತೆ ವಾ ರಾಜ್ಯಲ ಇಜ್ಜಿ ಇತ್ತೆ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಆದುಂಡು. ಸತ್ಯಗೊಟ್ಟು ದೇವತಾ ಧರ್ಮ ಇತ್ತಂಡು. ಏಪಲ ಪರಸ್ಪರಡು ದುಃಖನು ಕೊರ್ಪುಜೆರು ಕೊರೊಂದಿಜ್ಜನು. ಭಾರತದ ಬಗ್ಗೆ ಮಸ್ತ್ ಮಹಿಮೆ ಉಂಡು. ಆಂಡ ಶಾಸ್ತ್ರಡು ಉಲ್ಟಾ ಸುಲ್ಟಾ ಮಹಿಮೆಯನ್ನು ಬರೆದು ಬಾಡ್ದಿರು. ಪ್ರಾಚೀನ ಭಾರತದ ಯೋಗ ಬೊಕ್ಕ ಜ್ಞಾನ ಮಸ್ತ್ ಪ್ರಸಿದ್ಧವಾದುಂಡು. ಇಂದೇನು ಏರು ಕಲ್ಪೆಯರು ಶ್ರೀಮದ್ ಭಗವಾನ್ ವಾಚ ಕೃಷ್ಣ ಅಂತೂ ಅತ್ತು ಐನೆಡ್ದವರ ಬಾಬನಿ ಕುಲುದು ಎನ್ನ ಇಡೆಗ್ ಬರ್ಪುನಂಚಿನ ಪಾತ್ರ ಉಂಡು ಪಂಡ್ದು ತೆರಿಪವೇರು. ಯಾನು ಜನನ ಮರಣದ ಬರ್ಪುಜಿ ಯಾನು ಜ್ಞಾನ ಸಾಗರ ಬೊಕ್ಕ ಸುಖ ಸಾಗರ ಆದುಲ್ಲೆ. ಈ ಮಹಿಮೆಲ ಬೇತೆ ಏರ್ನಲ ಇಜ್ಜಿ ದೇವತೆಲ್ನ ಮಹಿಮೆಲ ಬೇತೆಯಾದುಂಡು. ಪ್ರತಿಯೊರ್ಲ ಪಾತ್ರಧಾರಿ ಪಾತ್ರ ತನ್ನದೇ ಆದುಂಡು. ಆ ಪಾತ್ರದ ಅನುಸಾರ ಮಹಿಮೆಯಾಪುಂಡು. ಸರ್ವಶ್ರೇಷ್ಠವೈನಂಚಿನಾರ ನಿರಾಕಾರ ಭಗವಂತ ಆದುಲ್ಲೇರು. ನಿಕುಲು ಜೋಕುಲಿಗೆ ತೆರಿದುಂಡು ಲೌಕಿಕ ಬಾಬಾಗ ಭಗವಂತೆ ಬಂದು ಪನ್ಪುಜೇರು. ಆರು ಬೇಹದ್ದುನ ಬಾಬಾ ಆದುಲ್ಲೇರು ಬೇರು ಬೇಹದ್ದುದ ಅಪ್ಪ ಆದುಲ್ಲೇರು. ಪರಮಪಿತ ಪರಮಾತ್ಮ ಬಂದು ಮಾತೆರ್ಲ ಸಹ ಲೆಪ್ಪೇರು. ಬಾಬಾ ಬತ್ತೆರಡ ಎಂಕ್ಲೇನು ಸುಖದ ಇಲ್ಲಗ್ ಲೆತೊಂದು ಪೋಪೆರು ಬಂದು ಪನ್ಪೇರು. ಯಾನು ಅಜಮಿಲನಂಚಿನ ಪಾಪಿಲೇನು ಸಾಧುನಕ್ಲೇನು ಇಂಚಿನಕ್ಲೇನು ಮಾತೆರೆಲ್ಲ ಉದ್ಧಾರನು ಮಲ್ಪೆ ಬಂದು ಬಾಬನೇ ಪನ್ಪೇರು. ಈ ಭಾರತ ಮಾತೆಯರು ಶಿವಶಕ್ತಿ ಆದುಲ್ಲೇರು. ಯೋಗ ಬಲೊಡ್ದೇ ಕೆಲಸನು ದೆತುನೊಡಾಪುನು. ಆ ಕನ್ಯೆಯರು ಮಾತೆಯರು ಶಾರೀರಿಕವೈನಂಚಿನ ವ್ಯಾಯಾಮನು ಕಲ್ಪುವೆರು. ಆಂಡ ಇಂದು ಯೋಗ ಬಲತ ವ್ಯಾಯಾಮವಾದುಂಡು. ನಿಕುಲು ಶ್ರೀಮತದ ಲೆಕ್ಕ ಬೇತೆ ಮಾತ ಸಂಗುರ್ದು ಪ್ರೀತಿని ದೆತ್ತುವಾಡ್ಲೆ ಓರಿ ಬಾಬಾ ಜೊತೆ ಜೋಡಿಸಲೆ. ವಿನಾಶಕಾಲಡು ವಿಪರೀತ ಬುದ್ಧಿತ್ತಿನಂಚಿನಕುಲು ಕೌರವಾದುಲ್ಲೇರು. ವಿನಾಶಕಾಲಡು ಪ್ರೀತಿ ಬುದ್ಧಿತ್ತಿನಂಚಿನಕುಲು ನಿಕುಲೇ ಪಾಂಡವರಾದುಲ್ಲರು. ನಿಕುಲೆ ಈ ಭಾರತನು ಸ್ವರ್ಗವಾದ ಮಲ್ಪರು. ಬಾಬನ ಜೊತೆ ಬಾಬಾ ಯಾನು ಪವಿತ್ರವಾದ ಭಾರತನು ಸ್ವರ್ಗವಾದ ಮಲ್ಪೆರ ಸಹಯೋಗ ಕೊರ್ಪೆ. ದೇಪಂಡ ಇಂದು ಮೃತ್ಯುಲೋಕ ಮುರ್ದಾಬಾದ್ ಆದುಂಡು. ಅಮರಲೋಕ ಜಿಂದಾಬಾದ್ ಆದುಂಡು ಪಂದು ಪ್ರತಿಜ್ಞೆ ಮಲ್ಪರು. ಬೊಕ್ಕ ಬಾಬನೆ ಅಮರ ಕಥೆಯನ್ನು ತೆರಿಪವೆರು. ನಿಕುಲು ಭಾರತೀಯರಾದುಲ್ಲರು ಪ್ರಿಯತಮೆಯಾದುಲ್ಲರು. ಬಾಬರ್ದು ಆಸ್ತಿನ ದೆತನುವರು ಪ್ರಿಯತಮೆಯರಾದು ಪೂವಾದು ಮಲ್ಪೆ ಬಂದು ಪನ್ಪೇರು. ನಿಕುಲೆ ಮಹಾರಾಜ ಮಹಾರಾಣಿ ಆದುಲ್ಲರು. ಈ ಮಾತಾ ರಹಸ್ಯನು ಬಾಬನಿ ಕುಳಿದು ತೀರಿಪುವೆರು. ದಯಪಂಡ ಬಾಬನೆ ಜ್ಞಾನ ಸಾಗರ ರಚಯಿತ ಆದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರ ರಚಯಿತ ಆದುಲ್ಲೇರು. ಆಯ್ನೆಡ್ದವರ ತ್ರಿಮೂರ್ತಿ ಶಿವ ಪಂದು ಪನ್ಪೇರು. ಆಂಡ ಆರು ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪನ್ಪೇರು. ಏರು ಮೂಜಿ ಲೋಕದ ರಚನೆ ಮಲ್ಪೇರೋ ಅಂಚಿನ ತ್ರಿಮೂರ್ತಿ ಶಿವನು ಮರೆತದು ಪೋಪೇರು. ಶಿವಬಾಬನು ಮರೆತದು ನಾಸ್ತಿಕ ಆದುಲ್ಲೇರು. ಓ ಭಗವಂತನೇ ಪಂದು ಪನ್ಪೇರು. ಆಂಡ ಆರ್ನ ಕರ್ತವ್ಯದಾದ ಪಂದು ತೆರಿಯೊಂದಿಚೇರು. ಮಾಯೆ ಮಾತೆರಲ್ಲ ನಾಸ್ತಿಕಾದು ಮಲ್ಪುಂಡು. ಆಂಡ ಬಾಬಾ ಆಸ್ತಿಕಾದು ಮಲ್ಪೇರು. ಬಾಬನ ಮರೆತು ಪೋಪುನ ಕಾರಣ ಪರಸ್ಪರಡು ಲಡೈ ಎದ್ದಲು ಮಲ್ಪೇರು. ಈ ಭಾರತ ವಿಶ್ವದ ಮಾಲಿಕಾದಿತ್ತನು ಒವ್ವೇ ವಿಭಾಗ ಇಜ್ಜೆ ಬಂದು ಬಾಬಾ ತೆರಿಪವೇರು. ಆಕಾಶ ಭೂಮಿ ವಾಯು ಮಾತೆತಲ ಮಾಲಿಕಾದಿತ್ತನು. ಇತ್ತೆ ಏತೊಂಜಿ ಭಾಗೋಲಾದುಂಡು. ಐತ ಭಾಗೋಡು ಮೊಕುಲು ಪಾಯರ ಬಲ್ಲಿ ಪಂಡು ಏತೊಂಜಿ ಲಡೈ ಆಪನು. ಇಂದುವೇ ಭಾರತದ ಬೇಹದ್ದುದ ಮಾಲಿಕ ವಜ್ರ ಸಮಾನಾದಿತ್ತನು. ಇತ್ತೆ ಹದ್ದುದ ಮಾಲಿಕ ಕವಡೆದ ಸಮಾನಾದುಂಡು. ಇನ್ನು ನಾಟಕವಾದುಂಡು. ಪ್ರತಿಯೊಂಜಿ ಆತ್ಮಗುಲ ತನ್ನದೇ ಆಯ್ನಂಚಿನ ಪಾತ್ರ ತೆಗೆದುಂಡು. ಕೆಲವರಿಗೆ 84 ಜನ್ಮದ ಪಾತ್ರ ಉಂಡು. ನನ್ನ ಕೆಲವರಿಗೂ 2 ಜನ್ಮದ ಪಾತ್ರ ತೆಗೆದುಂಡು. ಇಂದು ಅವಿನಾಶಿ ಐನ ನಾಟಕವಾದುಂಡು. ಇಂದು ಪುನರಾವರ್ತನೆಯ ಒಂದುಂಡು. ಭಾರತದ ಪವಿತ್ರ ಕಂಡ ಓಲ ಇಜ್ಜಂದು ಇಲ್ಲು ಪರತಾನಗ ರಿಪೇರಿ ಮಲ್ಪೋಡಾಪುಂಡು. ಭಾರತ ವಾಮ ಮಾರ್ಗಡು ಪೋನಗ ಐನು ಒಂತೆಜ್ ಎಡ್ಡೆ ದಿಯರೆ ಸನ್ಯಾಸ ಮಾರ್ಗೆತ್ತನು. ಇತ್ತೆ ಅವು ಸಹ ಪರತಾದುಂಡು. ಮಾತಲ ಪರತಾದುಂಡು. ಐರ್ದು ಬೊಕ್ಕ ಪೊಸತಾದಾಪುಂಡು. ಪರತ್ ಇಲ್ಲುಡು ಖುಷಿಪ್ಪುಜಿ ಯಾನೇ ಸತೋ ಪ್ರಧಾನಾದ ಮಲ್ಪೆರೆ ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಯಾನೇ ಭಾರತನು ಜೀವನ್ಮುಕ್ತವಾದ ಮಲ್ಪೆ ಬಾಕಿ ಮಾತಾ ಆತ್ಮಲನ್ನು ಮುಕ್ತರಾದ ಮಲ್ಪೆ ಏತೊಂಜಿ ಮಲ್ಲ ಪ್ರಾಪ್ತಿಯಾದುಂಡು. ಇನ್ನು ನಿಕಲ್ನ ಅಂತಿಮ ಜನ್ಮವಾದುಂಡು ಪಂದು ಬಾಬನಿ ತೆರಿಪೇರು. ನಿಕುಲು 21 ಜನ್ಮ ಪವಿತ್ರ ಪ್ರಪಂಚದ ಮಾಲೀಕ ಆದುಲ್ಲರು. ನಿಕುಲು ಶ್ರೇಷ್ಠ ಆತ್ಮ ಆದುಲ್ಲರು. ಸ್ವರ್ಗದ ಮಾಲೀಕ ಆದುಲ್ಲರು.
ಮಾಯಿನೆ ನಿಗ್ಲೆನು ಪಾಪಾತ್ಮಾದು ಮಲ್ತುಂಡು ಕುಡ ಬಾಬನೆ ಬತ್ತುದು ಪುಣ್ಯಾತ್ಮಾದು ಮಲ್ಪೆರು ಲೆಕ್ಕಾಚಾರನು ಚುಕ್ತ ಮಲ್ತುದು ಪಿರ ತಿರುಗುದು ಇಲ್ಲಗಲೆ ತುಂದು ಪೋಪೆರು ಮುಗ್ದಾಯಿನ ಶಿವಬಾಬನೆ ಬಿಡುಗಡೆ ದಾತಾದುಲ್ಲೇರು ಯಾನೆ ನಿಗ್ಲಿನ ಮುಕ್ತಿ ಧಾಮುಡು ಲೆತೊಂದು ಪೋಪೆ ಪಂಡು ಪನ್ಪೇರು ಪರಮಪಿತ ಪರಮಾತ್ಮನೆ ಮಾತೆರ್ದಲ ಮಧುರವಾದುಲ್ಲೇರು ಐನೆರ್ದವರ ಮಾತೆರ್ಲ ಅರೆನು ನೆನಪು ಮಲ್ಪೇರು ಭೋಲಾನಾಥ ಬಾಬಾ ನಿಕುಲು ಮಾತೆಯರ್ನ ಮುಖಾಂತರ ಭಾರತನು ಸ್ವರ್ಗವಾದ ಮಲ್ಪೇರು ಆಯ್ತ ಸ್ಮಾರಕವಾದ ದಿಲ್ವಾಡ ಮಂದಿರವೊಂದು ನಿಕುಲು ಪ್ರತಿಯೊರಿಯನೆಲ್ಲ ಕರ್ತವ್ಯವನ್ನು ತೆರಿಯೊಂದರು ನಾಟಕಡು ಪ್ರತಿಯೊರಿಯನೆಲ್ಲ ಪಾತ್ರ ನಡತೊಂದುಂಡು ಪಾಂಡವರು ಗುಪ್ತವಾದುಲ್ಲೇರು ಯಾದವ ಕೌರವ ಪ್ರತ್ಯಕ್ಷವಾದುಲ್ಲೇರು ನಿಕುಲು ಅಹಿಂಸಕ ಪವಿತ್ರವಾಯಿನಂಚಿನ ಶಕ್ತಿ ಸೇನೆ 21 ಜನ್ಮಗೋಸ್ಕರ ವಿಶ್ವದ ಮಾಲಿಕಾಪರು ಹೆಜ್ಜೆ ಹೆಜ್ಜೆಡ್ಲ ಶ್ರೀಮತದಲಕ ನಡಪೋಡು ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತನುಡಾಪುನು ಬಾಬನ ನೆನಪುನು ಮರತರಡ ಮಾಯೆ ಬರ್ಪುನು ದೇಪಂಡ ಮೃತ್ಯು ನಿಕ್ಲಿನ ಎದುರುಗುಂತುದುಂಡು ಪಾಪದ ಪುದೆ ಮಲ್ಲಾದುಂಡು ಓಡೆ ಮುಟ್ಟ ಬದುಕುದು ಪೆರೋ ಅಡೆಮುಟ್ಟ ಪುರುಷಾರ್ಥನು ಮಲ್ಪೋಡು ಬೇತೆ ವಾ ನೆನಪುಲ ಬರ್ರೆಬಲ್ಲಿ ಈ ಮೃತ್ಯುಲೋಕಡು ಅಡೆಮುಟ್ಟಲ ಪುರುಷಾರ್ಥನು ಮಲ್ಪೋಡು ಬೇತೆ ಏರ್ನ ನೆನಪುಲ ಬರ್ರೆಬಲ್ಲಿ ಈ ಮೃತ್ಯುಲೋಕಡು ಕುಡ ಬರ್ರೆಬಲ್ಲಿ ದೇಪಂಡ ಪ್ರಪಂಚನೆ ಬದಲಾದುಂಡು ಯಾದವಿರು ಬೊಕ್ಕ ಕೌರವರು ತಮ್ಮ ಕುಲದ ವಿನಾಶ ಮಲ್ತೊನ್ನುವೆರು ಬಾಕಿ ಪಾಂಡವರು ತಮ್ಮ ರಾಜ್ಯನು ಪಡೆಯುವರು ಅಂಡ ಇತ್ತೆ ಪಾಂಡವರು ತಮ್ಮ ರಾಜ್ಯನು ಪಡೆಯುಂಡೇರು ಅಂಡ ಇತ್ತೆ ಎಂಕುಲು ಬಾಬನ ಜೋಕ್ಲಾದುಲ್ಲ ಮುಲ್ಪನೆ ನೆತ್ತಿರದ ಸುದಿಕುಲು ಹರಿಯೊಂದುಂಡು ಇಜ್ಜಂದೆತ್ತಂಡ ಪರತ್ತು ಪ್ರಪಂಚದ ವಿನಾಶ ಇಂಚಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯೋಗ ಬಲತ ವ್ಯಾಯಾಮ ಮಲ್ತೊಂದು ಅಹಿಂಸಕರಾಲೆ ಮಾತೆರ್ನಲ ಉದ್ಧಾರನು ಮಲ್ಪರೆ ನಿಮಿತ್ತ ದುಪ್ಪೊಡಾಪನು ರಡ್ಡು ಭೋಲಾನಾಥ ಬಾಬನ ಜೊತೆ ಸತ್ಯ ವ್ಯಾಪಾರನು ಮಲ್ಪೊಡಾಪನು ಪರತ್ತು ಕೊಳಕು ಪಟ್ಟಿನು ಕೊರೆದು ಸ್ವರ್ಗದ ರಾಜ್ಯ ಭಾಗ್ಯನು ದೆದೊನಡಾಪನು ಪರತ್ತು ಪ್ರಪಂಚದ ಪ್ರೀತಿಯನ್ನು ದೆತ್ತದು ಪಾಡ್ಲೆ ಓರಿ ಬಾಬನ ಜೊತೆ ಜೋಡಿಸೋಡಾಪನು ವರದಾನ ಸ್ವಯಂಡು ಬದಲಾಪನಂಚಿನ ಭಾವನೆದ ಮೂಲಕ ಮಾತಾ ಪಾತೆರಡು ವಿಜಯ ಪ್ರಾಪ್ತಿ ಮಲ್ಪನಂಚಿನ ಸಫಲತಾ ಸ್ವರೂಪ ಭವ ಸೇವೆದ ಕ್ಷೇತ್ರಡು ಪ್ರತಿಯೊರಿಯನಲ ಜೊತೆ ಹೊಂದಿಕೆಯಾದ ನಡಪುನಂಚಿನ ಲಕ್ಷ್ಯಪಡು ಸ್ವಯಂಡು ಬದಲಾಪನ ಭಾವನೆ ಇತ್ತಂಡ ಮಾತಾ ಪಾತೆರಡು ಸಹಜವಾದ ವಿಜಯೇರೆ ಸಾಧ್ಯ ಬೇತಕುಲು ಬದಲಾವಡು ಇಂದಿನ ತೂಪುನಿ ಅತ್ತನ ಯೋಚನೆ ಮಲ್ಪುನಕುಲು ಮೋಸಪೋಪೇರು ಐನರ್ದವರ ಯಾನು ಬದಲಾದು ಪೊಡು ಯಾನು ಮಲ್ಪೊಡು ಸುರುಕು ಮಾತಾ ಪಾತೆರಡು ಸ್ವಯಂನು ದುಂಬುದಿಲೆ ಅಭಿಮಾನ ದತ್ತು ಮಲ್ಪುನೆಟ್ಟು ದುಂಬು ಮಲ್ಪುಲೆ ಅಪಗ ಸಫಲತೆ ಒಪ್ಪುಂಡು ಏರು ಮೋಲ್ಡ್ ಆಪನೆನ್ನು ತೆರಿಯೊಂದೇರು ಅಕುಲು ರಿಯಲ್ ಗೋಲ್ಡು ಆದು ಬಿಡ್ಪೇರು ಸ್ಲೋಗನ್ ಎಂಚ ಕನ್ನುಡು ಹೊಳಪು ಜಿಂಜಿದುಪ್ಪುಂಡು ಅವೇ ರೀತಿ ಬುದ್ಧಿಡು ಶಿವಪಿತನ ನೆನಪು ಸಮಾವೇಶ ಆದುಪ್ಪುಂಡು ಅಚ್ಚ ಓಂ ಶಾಂತಿ.